ಮಾತೆರ್ಲ ಕುಸಿಟ್ಟುಲ್ಲಾರಂದೇನು ನಮ್ಮ ಊರ್ದ ಜಾತ್ರೆ ಇನ್ನಿ ತೂಲೆ ಕಂಡಿಡು ಪುಚ್ಚ ತೂಲೆ ಏ ಚಿನ್ನ ದೂರ ಹೋತುನು ನಮ್ಮ ಊರ್ದ ಜಾತ್ರೆ ಇನ್ನಿ ನೆಟ್ಟೆನ್ನೆ ಸಂಘಬೆಟ್ಟು ಮೀದು ಪೂರ ಅಂಡ್ ನನ್ನ ಪಿದ್ದಾರ್ದು ಪೋಡಾತ್ರೆ ಒಂಜಿ ಜ್ಯೋತಿ ನಕ್ಕ ಅವಕ್ಕೊಂದು ಫ್ರೆಂಡಾಲನ ಪೂರ ಬೈದೇರು ಅಂಚ ಅವಕ್ಕೆ ಹೆಚ್ಚ ಏರೇನ ಲೇಯ್ಜಿ ಸರಿ ನಕ್ಕನ ಮಗಲ್ಲ ಬೆಂಗಳೂರಿಗೆ ಹೋತೋಲ್ಲ ಅಂಚೆ ಏರೇನ ಲೇಯ್ಜಿ ಅಂಚೇರ್ಲ ಸಂಬಂಧಕ್ಲು ಪೂರ ಬರ್ಪುಜೇರು ಬಣ್ಣ ಎಂಕ್ಲೆಗ್ ಎನ್ನ ಅಕ್ಕನಕ್ಕಲು ಪೂರ ಅಕ್ಲೆಗೆಲ್ಲ ಮುಟ್ಟಾಪುಂಡು ಬೊಕ್ಕ ಅಕ್ಲೆಗೆಲ್ಲ ಅಲ್ಪ ಜಾತ್ರೆ ಒಂದು ಪೂರ ಇಪ್ಪುನೇರ್ದಾದ್ರೆ ಅಕ್ಲು ಬರ್ಪುನ್ ಲಜ್ಜಿ ಲೆತ್ತುಂಡು ಅಂಚ ಯಾನ್ ಲೆಪ್ಪುನ್ ಲಜ್ಜಿ ಮಾತ್ರ ಏನು ಗಮ್ಮತ್ತು ಮಾಲ್ತ ಎಂಜಿನ ಗೊತ್ತುಂಡು ಎಂಕುಲು ಜಾತ್ರೆಗೆ ಪಗೆಲ್ಡು ಪೋದು ಬೈದ ಪಗೆಲ್ಡು ಬೊಕ್ಕ ಸಂಕ್ರಾಂತಿ ಪೂರ ಹೆಚ್ಚಾದ ಪೋಪ ಎಂಕುಲು ಅಂಚ ಒನಸ್ ರೆಡಿ ಮಾಲ್ತು ದೀಪ ಭತ್ತದ ಅಡೆ ಸಂಘ ಬಿಟ್ಟು ದೇವಸ್ಥಾನ ಮಂದಿರ ತುಲಾಯಿ ಪೋದು ಮೊಗ ಭತ್ತದ ಒನಸ್ ಮಲ್ಪುನು ಎಂಕ್ಲು ಎಲ್ಲೆಲ್ಲ ಕೋರಿ ಕಡಪಾರುಂಡು ಅಂಡ್ ಇನ್ನು ಯಾನು ಒಂಚೂರು ನೆಟೆ ಕೋರಿ ಸುಕ್ಕ ಮೊಕ್ಕ ಒಂಚೂರು ನೆಯ್ತೊಂಪು ಒಂಚೂರು ಮಟನ್ದ ಕಾಜು ಪೂರ ಮಲ್ತದೆ ಯಾನು ವೀಡಿಯೋ ಮಲ್ಪರ ಆಯ್ಜಿ ಪೂರ ಪಕ್ಕ ಪಕ್ಕ ಬೇಲ ಪೂರ ಮಲ್ತೆ ಅಂಚ ಅಡಿಗೆ ಪೂರ ಪಕ್ಕ ಮಲ್ಪನಾಗ ವೀಡಿಯೋ ಪೂರ ಮಲ್ಪರ ಆಯ್ಜಿ ನಿಕ್ಲೆ ಮಲ್ತದ ಆಯ್ನಿರ್ದು ಒಕ್ಕ ತಜ್ಪಾವೆ ಮೊಕ್ಕ ಜಾತ್ರೆ ಅದಲ್ಲ ಪೂರ ವೀಡಿಯೋ ನೆಟ್ಟೆ ಯಾನ್ ಪಾಡುವೆ ಲಾಸ್ಟ್ ಮುಟ್ಟ ತೂಲೆ ಈ ವರ್ಷ ನಾಲ್ಕು ಮಸ್ತ್ ಕಮ್ಮಿ ಆವೊಂದುಲ್ಲೇರು ಪ್ಲೀಸ್ ವೀಡಿಯೋ ಪಾಡ್ನೇನು ಅಂತ ಜನ ತೂಲೆ ಅಂಚ ಫಸ್ಟ್ ಟೈಮ್ ಏರು ಪೂರ ಯೂಟ್ಯೂಬ್ ಚಾನಲ್ ಎನ್ನ ತೂವೊಂದುಲ್ಲರ ಅಕ್ಲೊಂದು ಸಬ್ಸ್ಕ್ರೈಬ್ ಮಲ್ತದ್ದು ತೂಲೆ ತೂಲೆ ಚಿನ್ನನ ಕಸರತ್ತು ತೂಲೆಂದೆ ಸರ್ಕಸ್ ಆಯನ ದಾದ ಚಿನ್ನ ಕಜಿಪ್ಪು ಒಂತೆ ಮಟನ್ ಒಂತೆ ಮಲ್ದ 1 kg ದಾತು ಮಧ್ಯಾಹ್ನ ಒನಸ್ ಮಲ್ದ ಇರೋ ಜೋಕುಲು ಪಗ್ಗ ನೆಯ್ತೊಂದು ಪಾದಿಜ್ಜಂಡು ಮಟನ್ದ ಕಚ್ ಪಾದಿತ್ತಂಡು ಮಟನ್ ಕಚ್ ಮಲ್ತೆ ಇದಕ್ಕೆ ತೂಲೆ ನೆಯ್ತೊಂದು ಮಲ್ತದೆ ಗೀ ರೈಸ್ ಒಂದು ಮನ್ಪನಮ್ಮ ನೆಯ್ತೊಂದು ಮಲ್ತೆ ಒಂದಲ್ಲ ಒಂತೆ ಮಲ್ತನು ಬೊಕ್ಕ ಉಪ್ಪು ಉಂಡು ಅಂಚ ಒಂತೆ ನೆಯ್ತೊಂದು ಮಲ್ತೆ ಅಂಚ ಹಿಡ್ದೊಕ್ಕ ಕೋರಿ ಸುಕ್ಕ ಕೋರಿ ಸುಕ್ಕ ಮಲ್ತದೆ ಒಂಚೂರು ತಾರಾಯಿ ಬಾಡ್ದೆ ಕೋರಿ ಸುಕ್ಕ ಮಲ್ತೆ ಒಂತೆ ತಾರಾಯಿ ಪಾಡಿ ಏಪಲ ಪಾಡೇಜಿ ಸರಿ ಒಂತೆ ತಾರಾಯಿ ಪಾಡ್ದು ಕೋರಿ ಸುಕ್ಕ ಮಲ್ತೆ ನನ್ನ ಜಾತ್ರೆ ಪೋಪುನ ವೀಡಿಯೋ ಪೂರ ತಜ್ಪಾವೆ ನಿಕ್ಲೆಗೆ ಅನ್ನ ಯೂಟ್ಯೂಬ್ ಬಾಡ್ಕ ಮಕ್ಳೇ ಮೌಲುಲ್ಲ ಯೂಟ್ಯೂಬ್ ಮಣ್ಣೇನು ಇರುವ ಬಣ್ಣ ಜೇಲೆ ಆಲ್ಬುಂಡಿ
ಅದಕ್ಕೆ ಬರ್ತಾರೆ ಗಾಡಿ ಹೇಳ್ಕೊಂಡ ಬರ್ತಾರೆ ಫುಲ್ ಸ್ಪಾನ್ಸರ್ ಹೋಗಿ aku lagi makan malam aku jalan ala ala betul ಬಂಡ ಮೇಲೆ ಎಣ್ಣೆ ಗಾಡಿ ಬೆಲ್ಲ ಬಂಡೆ ಅವೇ ಗುಜ್ಜಿದ ರಿಕ್ಷೆ ಬರೋದಿಲ್ಲ ಅತ್ಯಮ ನಮ್ಮ ಈತ ಮಾತ ಖುಷಿ ಆರು ಮಂಡೆ ಪೂಜೆ Kira stage kundi karba. Apa kira wani muji konjol box pato mate mare. Ne konda part help ban. Ni ragle yere ki yenchina daad ande kele jar mare. Sida kise kam ee tappi kaas gappe barna kama. ಏರೆಗ್ಲೆ ಹೆಲ್ಪ್ ಮಾಡ್ಕೊಂಡು ಬರ್ತೀನಿ ಎಟ್ಟೆ ಉದ್ದೇಶ ಇಡತ ಬಾಕ್ಸ್ ಗಳು ಕಾಸು ಕಲೆಕ್ಟ್ ಮಾಡ್ಕೊಂಡು ಅಂತ ನಮ್ಮ ಡಿಪ್ಪನ ಕೊರೋಡ್ ನಮ್ಮ ಅಂಜಮ ಕೊರೋಣ ಅಪ್ಪಳು ಏನೇ ಒಂದು ಗೊತ್ತುನಾ ಇವಾಗ ಅಂಚೆ ಗಪ್ಪೆಡೆ ಕಾಸು ಕಲೆಕ್ಟ್ ಮಾಡ್ಕೊಂಡು ನಮ್ಮಲ್ಲ ಋಣ ಇಂಕ್ಲ ಉಂಟು ಯಾತು ತಿರ್ಕೊಂಡುಂಟು ಸೂಪರ್ ಬಲ ಕೋಕೋ ಕೋಲಾ ಫಾಂಟಾ ಥಮ್ಸ್ ಅಪ್ ಪೂರ ತಿರ್ಕೊಂಡುಂಟು ನಂಬರ್ ಬರ್ತದೆ ಐ ನಂಬರ್ ಏರ್ನ ಏನು ಓಕೆ ಐ ನಂಬರ್ ಏನೋ ಟೀ ಶರ್ಟ್ ಟಾಪ್ ಏನೋ ಕೋರಿಂಡು ನಾವು ಊರ್ದ ಕೋರಿ ಹತ್ತಿರ ಸಾರದ ಊರ್ದ ಕೋರಿ ಫೋನ್ 5 ರೂಪಾಯಿ ಸಾರದ ಕೋರಿ ಬಲನ್ನ ಬಲಕ್ಕ ಅದು 150 1 ಕೆಜಿ ಉಪ್ಪು ಹಿಡಿಯುತ್ತೆ ಅಂತ ಬಿಡ್ತಾರೆ ಭತ್ತ ಊದುಗಡ್ಡಿ ಕೊಡ ಇದಕ್ಕೆ ಗೊತ್ತಾಯ್ವಾ ಇದಕ್ಕೆ